ಶೆಟ್ಟಿ ಸರ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ 2021 ಸಾಲದ ಪ್ರಶಸ್ತಿ ಪಟ್ಟಣ ಲೀಸಡ್ ಇನಿ ನಮ್ಮ ಉಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಬೊಂಬೆ ಹಿಡ್ದು ತುಳು ಪೋಷಕರು ಸಂಘಟಕರು ಆಯ್ನಂಚಿದ್ನ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಉಲ್ಲೇರು ಅಂಚನೆ ಅರಿನ ಮಗಲು ಪ್ರತಿಭಾನ್ವಿತರಾಯ್ನಂಚಿದ್ನ ಜೀವಿಕ ಮೇರ್ಲ ಉಲ್ಲೇರು ಮೆರೆಗಿನಿ ಬಾಲ ಪ್ರತಿಭಾ ಪುರಸ್ಕಾರಲ ತಿಕ್ಕರ ಉಂಡು ಬಲೆ ಅಕ್ಲಡ ಪಾತೆರ್ಕ. ನಮಸ್ಕಾರ, ಯಾನ ವಿಶ್ವನಾಥ್ ಶೆಟ್ಟಿ ಪೇತ್ರಿ ಅನ್ನೋದು ಮುಂಬೈ ಮಹಾನಗರದ ಪನಿ ಅಲ್ಪ ಅಲ್ಪ ತುಳುತ ಸೇವೆ ಮತ್ತು ನಾಟಕ ರಂಗಭೂಮಿಡಾವಳು ತುಳು ಕಾರ್ಯಕ್ರಮದವಳು ಎನ್ನಡ್ದು ದಾದ ಸಾಧ್ಯನೋ ಅವೇನ್ಯಾನ ಕೊರೊಂದುಲ್ಲ ಅಂಚನೆ ಇನಿ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಕಜ್ಜೆಗೆ ಬರಿಯರೆ ಮಲ್ಲ ಕಾರಣ ಪಂಡ ಎನ್ನ ಮಗಲು ತುಳು ರಂಗಭೂಮಿಡು ಅಲ್ಲಿ ಒಂಜಾತು ಕುದರ ಕಂದಲು ಅವೆನ್ನ ಭಾಗ್ಯತ್ತು ಅವೆನ್ನ ಸೌಭಾಗ್ಯ ಅಂದು ಬಂದ್ರಲ್ಲ ನನಗೆ ಮಸ್ತ್ ಖುಷಿ ಆಗ್ಬೋದು. ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಅಲ್ಲಿನ ಎಲ್ಲಿಯ ಕಲಾ ಸೇವೆಯನ್ನು ತೂದು ಅಲೆಗೆ ಗೌರವ ಮಲ್ತೊಂದುಂಡು ಒಂದು ಮಸ್ತ್ ಖುಷಿತ ವಿಷಯ. ಅಂಚನೆ ಎನ್ನ ಮಗಲಿನ ಕಲೆಯನ್ನು ತೂದು ಅಲೆಗೆ ಗೌರವ ಮಲ್ತೊಂದು ಪುನಃ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ ಅಂಚನೆ ಮಾತಾ ಸದಸ್ಯ ಬಂಧುಗಳಿಗೆ ಯಾನು ತರತಗ್ಗಾದ ಸ್ವರ್ಣ ಸಂದೈತ. ನಮಸ್ಕಾರ, ಎನ್ನ ಪುದ ಜೀವಿಕಾ ಶೆಟ್ಟಿ ಪೇತ್ರಿ. ಯಾನ್ ಬಾಂಬೆಡ್ 11th ಸ್ಟ್ಯಾಂಡರ್ಡ್ ಕಲ್ತೊಂದಿದ್ದೆ. ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಕಜ್ಜೆಡ್ ಕಾರ್ದಿವರೆಂಕ್ ಮಸ್ತ್ ಖುಷಿ ಅವನುಂಡು. ಅಂಚನೆ ಸುರುಕಾದ ಯಾನ್ ತುಳು ಸಾಹಿತ್ಯ ಅಕಾಡೆಮಿಗೂ ಸೊಲ್ಮೆ ಸಂದೈತ ಮಲ್ಪೆ ಬೊಕ್ಕೆನ್ನ ಕಿನ್ಯ ಕಲೆನ ಗುರ್ತ ಮಲ್ದಿನ ಕಡಂದಲ ಸುರೇಶ್ ಭಂಡಾರಿ ಮಾಮ, ಅಶೋಕ್ ಪಕ್ಕಳ ಮಾಮ, ಬೊಕ್ಕ ಮೋಹನ್ ರಾಯ್ ಮಾಮ ಮೊಕ್ಲಿಗೆ ಸೊಲ್ಮೆ ಸಂದೈತ ಮಲ್ಪೆ. ಅಂಚನೆ ಇಂಕು ತುಳು ರಂಗ ವೇದಿಕೆ ತೊಜಪಾದಿನಾರು ತೊನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಮಾಮ ಮೇರೆ ನೆಮೆಪ್ ಮಲ್ಪೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪುರಸ್ಕಾರ ತಿಕ್ಕರಕ್ಕೆ ಸುರುತ ಕಾರಣ ಏನಾನೆ ಚಿಣ್ಣಾರ ಬಿಂಬ ಅಕ್ಲಿರ್ದಾದ್ರೆ ಯಾನ್ ಇನಿ ಒಂದು ಸ್ಟೇಜ್ ತೂತೆ ಯಾನ್ ನಾಟಕ ಮಲ್ಪೆ ಐಕಾದಿ ಅಂತ ಚಿಣ್ಣಾರ ಬಿಂಬ ಬೊಕ್ಕ ಚಿಣ್ಣಾರ ಬಿಂಬದ ಪ್ರಕಾಶ್ ಭಂಡಾರಿ ಮಾಮ ಮೊಕ್ಲಿಗೆ ಸೊಲ್ಮೆ ಸಂದೈತ ಮಲ್ಪೆ. ಅಂಚನೆ ಇಂಕ ನಾಟಕ ಕಲ್ಪದಿನ ಸಾದಾಯರ್ ಮಾಮ ಮೇರೆಗ್ಲೆ ಅಂತ ಸೊಲ್ಮೆ ಸಂದೈತ ಮಲ್ಪೆ. ಅಂಚನೆ ಅಮ್ಮ ಪಪ್ಪ ಇಂಕ ಮಸ್ತ್ ಸಪೋರ್ಟ್ ಮಲ್ದಿರು ಬೊಕ್ಕ ಟೈಮ್ಸ್ ಆಫ್ ಕುಡ್ಲೆಲ್ಲ ಮಸ್ತ್ ಹೋರಾಟ ಮಲ್ತು ನಂದು ತುಳು ಕಾತ್ರ ಅಕ್ಲ ನನಾತ್ ಎದುರ್ಬೋದು ದೂರದ ಬಾಂಬೆಡ್ ಇತ್ತಂಡೆಲ್ಲ ಇಂಕೆನ್ನ ಅಪ್ಪೆ ಮತ್ತದ್ ಲೆತ್ತಡ್ ಇಂಕಿ ಗೌರವ ಕೊರ್ಪಿನ ಕಾರಣ ಇನ್ನ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರಿ ಅಂಚನೆ ಪೂರ ಪದಾಧಿಕಾರಿಗಳಿಗೆ ಯಾನು ಸೊಲ್ಮೆ ಸಂದೈತ ಮಲ್ಪೆ. ಅಂಚನೆ ಯಾನ್ ಭವಿಷ್ಯಡು ತುಳು ಕಲ್ತದು ತುಳು ಲೀಪಿಡ್ ಬರೆಯರೆ ಪ್ರಯತ್ನ ಮಲ್ಪೆ ಬೊಕ್ಕ ತುಳುಕಾದ ನನಾತ್ ಯಾನ್ ಸೇವೆ ಮಲ್ಪರೆ ಪ್ರಯತ್ನ ಮಲ್ಪೆ. ಜೈ ತುಳುನಾಡು. ವಿಶೇಷ ಬಾಲ ಪ್ರತಿಭಾ ರಾಜ್ಯ ಪುರಸ್ಕಾರ నేను ದೆತೊಂಡ್ರೆ ಬರ್ಪುನಂಚಿತ್ನ ಮೂಜಿ ಜೋಕ್ಲೆಲ್ಲ ಮಿತ್ತ ಚಾವಡಿಗೆ ಲೆತೊಂದುಲ್ಲ ಕುಮಾರಿ ನಿರೀಕ್ಷಾ ಕೋಟ್ಯಾನ್ ಕೋಡಿಕೆರೆ, ಕುಮಾರಿ ಜೀವಿಕಾ ಶೆಟ್ಟಿ ಮುಂಬೈ ಪಿದೈ ರಾಜ್ಯ, ಕುಮಾರಿ ಸಾನ್ವಿ USA ಪಿದೈ ರಾಷ್ಟ್ರ ಪಿದೈ ದೇಶ ದೇವಂತದ ಮೂಜಿ ಜನ್ಲ ಮಿತ್ತ ಚಾವಡಿ ಬರಡು ಅಕ್ಲ ಪೊಲಬುನು ಸುರುಕಾದಿ ಜೀವಿಕಾ ಮೇರ್ನ ಪೊಲಬುನು ರವೀಂದ್ರ ಶೆಟ್ಟಿ ಬಳಂಜ ಮಲ್ತುಕೊರಡು ಕುಮಾರಿ ಜೀವಿಕಾ ಶೆಟ್ಟಿ ಮುಂಬೈ. ಉಪ್ಪೂರು ದೊಡ್ಡಮನೆ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಬೊಕ್ಕ ಚಿತ್ರ ದಂಪತಿಗಳ ಎರಡನೇ ಮಗಳು 2007 ಏಪ್ರಿಲ್ 11 ತಾರೀಕಿನ ಜನನ. ಪ್ರಸ್ತುತ ಮುಂಬೈಡ್ ನೆಲೆಯಾದುಳ್ಳರು. ಪ್ರಾಥಮಿಕ ಶಿಕ್ಷಣಂಚನೆ ಸಾಂಸ್ಕೃತಿಕ ರಂಗದೊಟ್ಟಿಗೂ ಪರಿಚಯ ಆಯ್ನ ಮೇರೆ ಚಿಣ್ಣರ ಬಿಂಬದ ಪ್ರತಿಭಾವಂತ ವಿದ್ಯಾರ್ಥಿನಿ. ಭಾಷಣ ಸ್ಪರ್ಧೆ, ಏಕಾಭಿನಯ ಪಾತ್ರ, ಭಗವದ್ಗೀತೆ ವಾಚನ, ನಾಟಕ ಅಭಿನಯ, ಭಜನೆ, ಭಾವಗೀತೆ, ಶ್ಲೋಕ ಇಂಚಿನೆಟ್ಟ ಮಾತಾ ಅಭಿರುಚಿ ಓದುತ್ತಿದ್ದಾರೆ. ಮಸ್ತ್ ಪ್ರಸಿದ್ಧಿ ಪಡೆಯೊಂದು ಮುಂಬೈದ ಪುದರ್ಪೋಯಿನ ಚಿಣ್ಣರ ಬಿಂಬದ ಅಮರವೀರರ ನಾಟಕದ ಭಗತ್ ಸಿಂಗ್ ಪಾತ್ರದ ಕನ್ನಡ ಸಾಹಿತ್ಯ ಪರಿಷತ್ತು ಮಹಾರಾಷ್ಟ್ರ ಘಟಕದ ಸುರುತ ಮಕ್ಕಳ ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷತೆ, ಮಕ್ಕಳ ಕವಿಗೋಷ್ಠಿ, ವಿಶ್ವಬಂಟರ ಸಮ್ಮೇಳನ, ನಾಟಕ, ಯಕ್ಷಗಾನೋಡ ಅಭಿರುಚಿದ ಒಟ್ಟಿಗೆ ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ಟನ ಕೃಷ್ಣ ಸಂಧಾನದ ಅರ್ಧ ಗಂಟೆದ ಪಾತ್ರನು ಜೀವಿಕಾ ಮೇರು ನಿರರ್ಗಳವಾದ ಪಾತ್ರಎಂದು ಜನಮೆಚ್ಚುಗೆ ಪಡೆಯುತ್ತೀರಿ. ತೋನ್ಸೆ ವಿಜಯಕುಮಾರ್ ಶೆಟ್ಟರ ನಾಟಕ ಈ ಬಾಲೆ ನಮ್ಮವು ನೆಟ್ ಅಭಿನಯ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರದ ಬಗ್ಗೆ ನಿರರ್ಗಳ ಪಾತ್ರ. ತುಳು, ಕನ್ನಡ, ಇಂಗ್ಲಿಷ್, ಹಿಂದಿ, ಮರಾಠಿ ಇಂಚ ಬಹುಭಾಷಾ ಪ್ರವೀಣೆ ತುಳು ಲಿಪಿ ಕಲ್ಪನಾ ವಿಶೇಷ ಆಸಕ್ತಿ ವಹಿಸಿಕೊಂಡಿರು. ಇರನ ಮಲ್ತಿನ ಸೇವೆಗಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಹಿಡಿದು 2020 ರಾಜ್ಯ ಬಾಲ ಪ್ರತಿಭಾ ಪುರಸ್ಕಾರನು ಕೊರತು ಮಾನದಿಗೆ ಮಲ್ಪರೆ ದಿಂಜ ಸಂತೋಷ ಒಂದುಂಡು ಮಾತ್ರೆಗಳ ಸೋಲ್ಮೇಲು.